ಫ್ರೆಂಡ್ಸ್ ಇದು ಹಾಯ್ ಫ್ರೆಂಡ್ಸ್ ಇದು ಬಯ್ಯ ಐನ್ಗಡ್ಡ ಇನ್ನರ ಒಂದು ಬತ್ತಂಡು ಏನಿತ್ತೆ ರಾತ್ರಿದ ವನಸ್ ರೆಡಿ ಬಂದಿದ್ರಲೆ ವನಸ್ ತಲೆಚ್ಚಿ ಸೇಮಿಗೆ ಪಂತ ಪಾಯಸ ಅನ್ಪಣ ಐತ ಉಪ್ಪಿಟ್ಟು ಮಲ್ತೊಂದಿಲ್ಲ ಬೊಕ್ಕ ಆಮ್ಲೆಟ್ ಮಿನಿ ಮನ್ಪೊಡು ಮೂಲು ಬೆಯ್ಯೊಂದುಂಡು ಮೂಲು ಸೇಮಿಗೆ ಒಂದು ಬೇಯೊಂದುಂಡು ತರಕಾರಿ ಪುರ ಅವು ಬೇಯ್ದನಗ ನೆನ್ಪಾಡೋಡು ಒಂತೆ ಬೇಯೋಡು ತರಕಾರಿ ಏನಿ ಬಲ್ಪ್ಗು ಡಾಕ್ಟರ್ ನಡೆ ಪೋದಿತ್ತ ಬ್ಲಡ್ ಟೆಸ್ಟ್ಗೆ ಅವು ನನ್ನ ರಿಪೋರ್ಟು ಒಂಜಿ ಎಲ್ಲೆ ಮೂಲು ದಾದನ ಗೌರ್ಮೆಂಟ್ ರಜೆ ಅಂಚೆ ಇಪ್ಪುಜಿ ಬೊಕ್ಕ ಎಲಂಚಿ ಇಪ್ಪುಂಡು ಅಂಡ ನೆಕ್ಸ್ಟ್ ವೀಕ್ ಎಂಕ್ಲ ರಿಪೋರ್ಟ್ ಕೊನರಿರ ಬೋಡತೆ ಅದೇ ಪಂಡ ದಾದನ ಪ್ರಾಬ್ಲಮ್ ಇತ್ತಂಡ ಮೆಡಿಸಿನ್ ಪೂರ ಕೊರೋಡತೆ ಅಂಚ ಮೆಡಿಸಿನ್ ಪಂಡ ವಿಟಮಿನ್ ಮೂಲು ಪೂರ ದುಂಬು ತಿಕ್ಕುಜಿ ನಮಕ್ ವಿಟಮಿನ್ D3 ಪೂರ ಮಸ್ತ್ ಕಮ್ಮಿ ಇಪ್ಪುಂಡು ಬೊಕ್ಕ ಎನ್ನ ಕರ್ಬುದಂಶ ನೆತ್ತೆರೆಡ್ಡೆ ಉಂಡು ಕರ್ಬುದಂಶ ಮಸ್ತ್ ಕಮ್ಮಿ ಅಂಚ ಅದು ಕುಜಲ್ ತಾಲುನಿ ಮುಲ್ಪ ಐನತ್ ಕುಜಲ್ ತಾಲುಂಡು ದಾಯಂಡ ಮುಲ್ಪ ವೆದರ್ ಫುಲ್ ಉಲ್ಟಾ ನಮಕ್ ಇಂಡಿಯಾಡ್ದು ಅಂಚ ಆಯ್ಯಡ್ದು ಅದ್ಲ ತಾಲೊಂದುಂಡು ಈ ಕರ್ಬುದಂಶ ಕಮ್ಮಿ ಇತ್ತು ನಾನಿ ಮಾತ್ರೆ ಕೊಡ್ದಿತ್ತೇರು ಇದೊಂಜಿ 4 ತಿಂಗಳ ಅಂಡ ಅಂದು ಪೋಂದೆ ಬೊಕ್ಕ ಚೆಕ್ ಮಂದೊಂದುಲ್ಲೆ ತೂವೋಡು ಇಂಚ ಕಮ್ಮಿ ಉಂಡ ಇಂಚಿನಂದು ಕುಚಲ ಅಂತೂ ತಾಲೊಂದೆ ಉಂಡು ದಾಲ ಮನ್ಪೆರ ಆಪುಜಿ ಈಗ ಮರ್ದು ದೆತ್ತ ನೋಡು ಒಂಜಿತ್ತನ ಅಗ್ಲು ಬರೆದು ಕೊರ್ಪೆರ ಟ್ಯಾಬ್ಲೆಟ್ ಅಂಚ ಬಜ್ಜಿ ಬಂಜಿ ಪೋ ಇರತ್ತೆ ನಿಂಗೆ ಅಂಚ ಬಜ್ಜಿ ಪಾರಾಪುಜಿ ಪಂಡ ಅಜೆ ಕಾಲಕ್ಕೆ ಲಕ್ಕದಿತ್ತೆ ಎಕ್ಸಸೈಸ್ ಪೂರ ಮನ್ಪೆರ ಇಜ್ಜಿದೆ ಅಂಡ ಮಂತನ ಸುಸ್ತಾಪುಂಡು ಬೊಕ್ಕ ತಿನ್ನೇರ ಆಪುಜದ ಅಜೆ ಕಾಲ ಲಕ್ಕದ ಇಂಕ್ಲೇನ್ ಮಂಟೆನಾಗ ಡಾಕ್ಟರ್ ಅಡೆ ಪೋಯ್ನೆ ಒಂಜಿ ಎನ್ಮ ಮುಕ್ಕಲ್ಲನಾಗ ಏನು ಒಂತೆ ಫ್ರೂಟ್ಸ್ ಪೂರ ತಂದಿತ್ತೆ ಕಾರ್ಡ್ ಬೋನಾಗ ಐನಲ್ಲ ತಿಂದ ಈಚೆ ನಿಂಗೆ ಬೊಕ್ಕ ಗ್ಯಾಸ್ಟ್ರಿಕ್ ಅದು ಕಕ್ಕೆರ ಬರಟ್ಟು ಅಂಚ ಇನಿ ಬರ್ಸ ಇಜ್ಜಿ ಮುಗಾಲುಂಡು ಎಲ್ಲೇ ದೊಂಬು ಒಂದು ತೋಜಿಪ್ಪವನು ಗೊತ್ತು ಜಿಂಚಿನಪ್ಪ ಮುಂದು ಅವ್ರ ದೊಂಬಿತ್ತನೆಡ್ಡೆ ಮೂಲು ಅರೆಗಲ ಶುರು ಆತನಿತ್ತೆ ಬಟ್ ದೊಂಬೆ ಇಜ್ಜಿ ಬರ್ಸ ಬರೋಂದುಂಡು ಎಂಕುಲ ಶೀತ ಅದು ಮುರಾಣಿ ಶೀತ ಕಮ್ಮಿ ಆತಜಿ ಕಫ ಪೋಂದುಂಡು ಕರಿ ಪ್ರಪಾಡ್ರು ಮಸ್ತ್ ಸೇಮಿಗೆ ಅದ ಉಪ್ಪಿಟ್ಟು ಏನು ಇಂಚನೆ ಇನ್ನೊಂತೆ ಪದ್ಧತಿ ದಿಪ್ಪೆ ಅದಕ್ಕೆ ಐಕ್ ಒಂಜಿ ಗ್ಲಾಸ್ಗೆ 2 ಗ್ಲಾಸ್ ನೀರು ಪಾಡ್ದು ಬೇಯ್ಪವೆ ಒಗ್ಗರಣೆ ಪೂರ ಪಾಡ್ದು ಅಂತ ತರಕಾರಿ ಬೇಯ್ದನ ಬೇಯ್ಪವನೆ ಸೋಕಾಪುನ ಅಂಟು ಪುರದಾಲ ಆಪುಜಿ ನಮ್ಮ ಫ್ರೈ ಮಂತನ ಬೋಡನ ಇಜ್ಜಂಡ ಈಗಲ ಫಸ್ಟ್ ಸೇಮಿಗೆ ನೀರು ಸಪ್ರೇಟ್ ಬೇಯ್ಪದು ತರಕಾರಿ ನೀರನ್ನು ಒಗ್ಗರಣೆ ಬರೋದು ಐಕ್ ಅಂಚಲ ಅನ್ಪೊಲಿ ಏನು ಇಂಚ ಅನ್ಪುಂಡು ಎಡ್ಡೆ ಹಾಕ್ಕೊಂಡು ಹಾಯ್ ಫ್ರೆಂಡ್ಸ್ ಒಂದು ಗುರುವಾರ ಬೊಲ್ಪುಗು ಇನಿ ಮುಲ್ಪ ರಜೆ ಪಂಡ ಗೌರ್ಮೆಂಟ್ ಹಾಲಿಡೇ ಅಂಡ
ಮುಲ್ಪ ದಾಲ ಅಂಗಡಿ ಪೂರ ಆಲ್ಮೋಸ್ಟ್ ಕ್ಲೋಸ್ ಇಪ್ಪುಂಡು. ರೆಸ್ಟೋರೆಂಟ್ ಪಂಡ ನಮ್ಮ ತಿನ್ಪುನದ ದಂಡಲಿ ಅಂಚಿನ ಪೂರ ಇಪ್ಪುಂಡು. ಬೊಕ ಆಲ್ಮೋಸ್ಟ್ ಫುಲ್ ಕ್ಲೋಸ್ ಪೂರಗ್ಲಿ ರೆಸ್ಟ್ ಉಂದು ಮುಲ್ಪ. ಸೂಪರ್ ಮಾರ್ಕೆಟ್ ಪೂರ ರೆಸ್ಟ್. ಹಾಸ್ಪಿಟಲ್ದಾಗಲ ಅಡ್ಜಸ್ಟ್ ಮಂತದು ಎಮರ್ಜೆನ್ಸಿಗೆ ಪೋಪೆರ ಅಂಚ ಪೂರ ಕ್ಲಿನಿಕ್ ಅಂಚ ಪೂರ ದಾಲ ಇಪ್ಪುಜಿ. ಇನಿ ಪೂರ ಸೌಂಡ್ ಮನ್ಪೆರ ಇಪ್ಪುಜಿ ಅಂಚ ಪೂರ ಪಂಡ ವಾಕ್ಯೂಮ್ ಯೂಸ್ ಮನ್ಪೆರ ಇಜ್ಜಿ ಅಂಚ ಪೂರ ಇಪ್ಪುಂಡು. ತುಲೆ ಇನಿ ದೊಂಬು ಬತ್ತದಂಡು ಮುರಾನಿಡ್ದುಕ ಬರ್ಸ ಊರುಡು ಪೂರ ಬರ್ಸನೆ ಇಜ್ಜದೆ ಬೊಡನ ಮುಲ್ಪರ್ದು ಬರ್ಸ ಕಡಪುಡುಗ ಇಂಕ್ಲಿಗೆ ದೊಂಬು ಕಡಪುಡ್ಲೆ ಮೂಲು ದೊಂಬೆ ಇಜ್ಜಿ ಇಂಕ್ಲ ಕಾತೊಂದುಲ್ಲ ದೊಂಬು ಬೋಡುಂದು ಇದೆ ದೊಂಬು ಉಂಡು ಆಂಡಲ ಚಳಿಗಾಲಿ ಉಂಡು ತೋಜಿಪ್ಪ ಸೋಕುಂಡು ದೊಂಬು. ಇಂದು ಪೂರ ಇಂಕ್ಲೆ ಗಾರ್ಡನ್ ದಾಲ ಮೇಂಟೈನ್ ಮನ್ಪೆರ ಜೈನ್ ಇಂಕ್ಲೆನ ಬಿಲ್ಡಿಂಗ್ ಡೋರಿ ಪೂರ ಪಂತಿ ಅಂಚ ಪೂರ ಮೆಷಿನ್ಡ್ ದೆಪ್ಪುವೆರ್. ನನ್ನ ಪೂರ ಗುಲಾಬಿ ಮಸ್ತ್ ಆಪುಂಡು ಪೂ ಪೂರ ತುಲೆ ದೊಂಬುಂಡು ಆಂಡವು ಚಳಿ ಉಂಡು ಚಳಿಗಾಲದಲ್ಲಿಗನೆ ನಾಟುಚಿ ಇತ್ತೆ ಅಡಿಪೊಡು ಎನ್ನ ತಿಂಡಿ ಆಂಡ್ ಅಡಿಪೊಡು. ಇಂದೆ ಮೂಲು ತುಲೆ ಏತ್ ಗ್ಲಾಸ್ ಉಂಡು ವೆರೈಟಿ ನಿಕ್ಲ ಡ್ರಿಂಕ್ಸ್ ಪ್ರಮಾಣ ಪೋರ್ಂಡ ಇಂದೆ ಗ್ಲಾಸ್ ಪೂರ ತುಲೆ ಬಿಯರ್ ಪೂರ ಪಾಡೊಲಿ ಬಟ್ ಎಂಕ್ಲ ಪಾಡುಜ ಒಂದು ಸೋಕುಗುಂದು ಮಾತ್ರ. ಇಂದೆ ಇಂದು ಬಿಯರ್ದ ಪೂರ ನಂಬರ್ ನೆಟ್ ಐಸ್ ಕ್ರೀಮ್ ಪಾಡು ತಿನ್ಪುನಿ. ಡ್ರಿಂಕ್ಸ್ ಪೂರ ಮಸ್ತ್ ಕಮ್ಮಿ ತಿಕ್ಕೊಂಡು ಪರ್ಪುನಾಗೆ ಮಸ್ತ್ ಎಡ್ಡೆ ಮುಲು ಹೂವು ಆಗ್ಲಿ ಪರ್ಪೆರು ಅಂಚ ಪೂರ ಜೇರು ಪೂರಾಗ್ಲಿ ಪರ್ಪೆರು. ಬಿಯರ್ ಪೂರ ಕಾಮನ್ ಇಟ್ಲ ಇಪ್ಪುಂಡು ಆಲ್ಕೋಹಾಲ್ ಇಜ್ಜಂದೆ ಪಂಡ ಇಟ್ಟು ಅಮ್ಮಲ್ದ ಅಂಶ ಇಜ್ಜಂದನ ಬಿಯರ್ ಇಪ್ಪುಂಡು ಅಮ್ಮಲ್ದ ಅಂಶ ಇತ್ತನ ಬಿಯರ್ ಇಪ್ಪುಂಡು. ಮೂಲು ಪಂಡ ಈ ಡ್ರೈವಿಂಗ್ ಪೂರ ಮಂತೊಂದು ಪೋಪುನಾಗ್ಲು ಒಡನೆ ರೆಸ್ಟೋರೆಂಟ್ ಪೋಂಡ ಅಗ್ಲ ಬಿಯರ್ಡ್ ಅಮ್ಮಲ್ದ ಅಂಶ ಇತ್ತನ ಪರಿಯರ್ ಬಳ್ಳಿ ಮೂಲು ಟೆಸ್ಟ್ ಮಂತ ಮಸ್ತ್ ಫೈನ್ ಬೋರ್ನು ಅಗ್ಲಿ ಪೂರ ಅಂಚ ಅಮ್ಮಲ್ದ ಆಲ್ಕೋಹಾಲ್ ಇಜ್ಜೈನ ಬಿಯರ್ ಪೂರ ಪರ್ಪೆರು ಜೋಲ ಪರೋಲಿ ಪರ್ಪುನಾಗ್ಲಿ ಮಸ್ತ್ ಎಡ್ಡೆ ಮಸ್ತ್ ಕಮ್ಮಿಗೆ ತಿಕ್ಕೊಂಡು ಮುಲ್ಪ ನಮ್ಮ ಇಂಡಿಯಾಡ್ದು ಕಮ್ಮಿ ರೇಟಿಗೆ ಪೂರ ಬಿಯರ್ ವೈನ್ ಪೂರ ತಿಕ್ಕೊಂಡು. Just